ಬನ್ನಿ ಗೈಸ್. ಯಾರಿದ್ದೀರಾ? ಏರುಲ್ಲದಕ್ಕೆ ಗೈಸ್. ಹಲೋ ಹಲೋ, ಯಾರಿದ್ದೀರಾ? జన ఐడు లేరు. ఎన్ రాజేష్, హాయ్ హాయ్ రాజేష్ బ్రదర్. హాయ్ బ్రదర్, ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ. ಅದೇ ನೀವು ಕನ್ನಡವಾ? ಜಾಯಿನ್ ಮಾಡಿ. ಹಾಯ್ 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 ರಾಜೇಶ್ ಬ್ರದರ್. ಲೈಕ್ ಕೊಡೋದ್ರೆ ಒಂದು ಲೈಕ್ ಕೊಡಿ. ಹಾಯ್ ಹಾಯ್ ಹಾಯ್. అవి మధ్యాహ్నం పోయింది గంట వారి డేట్ పోయినది. ದೂರಕ್ಕೆ ಹೋಗ್ತಾರೆ ಗೈಸ್. ಸೋಲಿತ್ತಾರಲ್ಲ ಬೇಗ ಬರ್ತದ. ಲೈವ್ಗೂ ಸಪೋರ್ಟ್ ಮಾಡ್ಪ್ಲೇ. ಸಪೋರ್ಟ್ಗೋಸ್ಕರ ಕಾತಂದಿಲ್ಲ ಅವ್ರು ನಿಜ್ಜರು. ಲೈವ್ ಮಲ್ತಿನ ದಾನೆ ಲೈವ್ ಮಲ್ಪುಜಾರು ಕೆನ್ನೋರು ಲೈವ್ ಮಲ್ತನೆ ಅವ್ರು ಇಲ್ಲ ತೋಜಂದಿಜ್ಜಾರು. ನಾಯೊಂಜಿ ಕುರತ್ತೊಂದುಂಡು.
ಏರ್ ಉಳ್ಳಾರ್ಗೆ ಏರ್ ಲಜ್ಜರಿನ್ ஏறு உள்ள இருந்து பண்ணுவாரா? ஐடி போச்சு பல்லே ಕಮೆಂಟ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ? ಲೈಕ್ ಕೊಡದಿದ್ರು ಒಂದು ಲೈಕ್ ಕೊಡಿ. ಏರ್ ಇತ್ತೆರಡತ ಲೈಕ್ ಕೊರ್ಪು ಒಂಜೇರ ತೋಜುಂಡ್ಲಿ ಅಂಚುಗೊರ ಪೋಪುನ್ ಇಂಚುಗೊರ ಪೋಪುನ್ ಬರ್ಪೆರು ತೋನುವೆರಿ ಕುಂತೊಂದೆರ ಕುಲ್ದೆರ ನಿಕ್ಕೊತ್ತಲ್ಲ 2 ಜನ ಜಾಯಿನ್ ಆಯ್ರು. ಸ್ವಾಗತ ಒಡೆ ಲೈವ್ ಜಾಯಿನ್ ಆಪು ಅಲ್ಲ 2 ಜನ ಮಿತ್ತು ಜಾಯಿನ್ ಆಯ್ನ ಬತ್ತೇರು ಬನ್ನಿ ಮಣ್ಣಿತ್ತೊಂದು ಇಜ್ಜೇರಾಕ್ಲು ಬನ್ನಿ ಗೈಸ್ ಯಾರಿದ್ದೀರಾ ನೋಡು ಒಂದೊಂದು ಕಮೆಂಟ್ ಹಾಕಿ ಲೈವ್ಗೂ ಸಪೋರ್ಟ್ ಮಲ್ಪ್ಲೆ ಬಲೆ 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 ಅಲ್ಪನೆ ದಾಯಿ ಉಂಟೊಂದು ಗೆಬಿ ಕೊರ್ಪರು ಅಂಚನೆ ಲೈಕ್ ಕೊರ್ಜಾರ್ ಬಂದು ಲೈಕ್ ಕೊರ್ಲಿ ಲೈಕ್ ಕೊರ್ಪನೆ ಮರಪಚ್ಚಿ ಕಮೆಂಟ್ ಮಾಡಲಿ. ಅಕ್ಲು ಬರೊಂದಿಜ್ಜೇರಿ ಏತುಲು ಎತ್ತಂಡಲ ದೂರ ಮೂಜಿ ಜನ ಕಮೆಂಟ್ ಮಾಡಿ ಯಾರದು 3 ಜನ 2 ಜನ 3 ಜನರ ಆಗಮನ. ಮಂಡ್ರಾಯರ್ ಅವರ ಆಗಮನ. ಪುಡ್ರನ್ ಪನೊಂದುಲ್ಲೆರ್ ಆಗಮನಡಾರ್ನ ರಡ್ಡ್ ಸರಿಯಾಂಡ್ ಮೂಜಿ ಸರಿಯಾಂಡ್ 3 ಸಲ ಆಯ್ತು ಆಂಡ ಮೂಜಿ ಸರ್ತಿ ಆಂಡಿ ಅರಾಂಡ ಕೇನ ರಿಪೀಟ್ ಕ್ವಶನ್ ಕೇನ ರಿಪ್ಪುಜೆರ್ ಕೋಡೆಲ ಇರ್ನ ಲೈಕ್ ಕೊರ್ಲೆ ಲೈಕ್ ಇಜ್ಜಿ ಲೈಕ್ ಪುರ್ರ ಮೂಜಿ ಸರಿಯಾಂಡ್ ಲೈಕ್ ಬೈಜಿ ಲೈಕ್ ಕೊಂಜಿ ಬರಾಡು ಕೊರಿಯರೆ ಮನಸಾಂಡೇರ್ನ ಇರು ಬರ್ಪಾರಿತ್ತ ಬೇಗ ಹೋಗ್ಬರತ್ತೆ ಫಸ್ಟ್ ಲೈಕ್ ಡನ್ ನಾನು ಓಕೆ ಥ್ಯಾಂಕ್ ಯು ಎಂಚೊಲ್ಲಾರಿತ್ತೆ ಕೊಡೇರ್ನ ಪಾತೆರ್ನಾಗ ಇರ್ಬೋದಾತಂಡು ಯಾನ್ ಏತುಲು ಎತ್ತೆ ಮಾರೆ ಮಂಡು ಲೆಜ್ಜಿ ರಾಯ ಲೆಜ್ಜಿ ಆರು ಕೂಡ ಪೋದ ನಂದು ಇಜ್ಜೆರ ಅಂದು ಅಲ್ಲ ಉಳಾಯ್ ಬತ್ತನೆ ಅದು ಆರ್ಲ ಪೋಯೆರ ಅಂದು ಏರ 2 ಜನ ಉಲ್ಲೆರಪ್ಪ 3 ಜನ ಉಲ್ಲೆರ್ ಉಳ್ಳಾರೆ ಯಾನ್ ಕೇರಳಗ್ ಪೋದು 10 ಕೋಟಿ ಬಂಪರ್ ಬಹುಮಾನದ 4 ಲಾಟ್ರಿ ಟಿಕೆಟ್ ಗೆತೊಂದು ಬೈದೆ ಎಲ್ಲಂಜಿ 28ಗ್ ಡ್ರಾ ಎಂಕೊಂಜಿ ಕೊರ್ತೊಲಿ ಅಂದಿಗೆ ಪಂಡಂಚ ಓಪನ್ ಅದು ಗೋರ್ದು ಎಂಕೊಂಜಿ ಕೊರ್ಲೆ ಕೊರೆಜ್ಜಿಗೆ ಹಬ್ಬಲ ಬಂದಿತ್ತೆ ಇಲ್ಲಾಡು ಏನತ್ತನ ಲಾಟ್ರಿದ ಬಗ್ಗೆ ಪಾತ್ರ ನಿಂತೀವಿ 4 ಲಾಟರಿ ದೆತ್ತಾರತ್ತೆ ಎಂಕೊಂಜಿ ಕೊರ್ಲೆ ಅವರು ಕೇರಳಗೆ ಬೋದು ಬರ್ತಾ ಇದ್ದೀರಿ ಇರ್ ಪನ್ಪರ್ಡೆ ಅಲ್ಲ ಪಂತ್ ಮರ್ಡೀರ ಇರ್ಡ 11 ಬರ್ರ ನೀರೆಂತ ಪೋಪೆದಾರತ್ತ 52 ಲಕ್ಷ ಜನ ಉಲ್ಲೇರು ಆ ಟಿಕೆಟ್ ದೆತ್ತನಾಗಲ ದುಡ್ಡು ತಿಕ್ಕೊಂಡ್ಗೆ ಬೊಪ್ಪ 2 ತೆರಿಗೆ ಏದು ಸೆಕೆಂಡ್ಗೆ ಆರು ಕಮ್ಮಿ ಇದೆ ತಂದನಿಗೆ ಒಂದು ಒಂದು ಏದು ಸೆಕೆಂಡ್ಗೆ
ಒಂದು 200 ರೂಪಾಯಿ ಇದಕ್ಕೆ ದೇವ್ದು ಎತ್ತಿಕನಿಗೆ ಆತ ಟಿಕ್ಕದು ಎತ್ತು 200 ರೂಪಾಯಿಗೆ 2 ಸತಿ ಒಂಜಿ ಪಬ್ಲಿಕ್ ಇಡ್ಕೊನಾರು ಇಜ್ಜಿ ಕದ ಈಗಿನ ಮುಂಚೆರು 500 ಎತ್ತ 1000 ಕಟ್ಟಲೆ ಇದ್ದಲ್ಲ ಉಂಡಿಗೆ ಕೆಲ ಜನ ಗುಟ್ಟುಡು ಎಂಕಲೆಗ್ ಮುಲ್ಪ ಕೇರಳ ಗಡಿ 12 ಕಿಲೋಮೀಟರ್ ಓ ಅತೆ ಕೈತಲ ಆಪುಂಡತೆ ಓಹೋ ಇರ್ನ ಓಲ ಆಪುಂಡು ತಲಪಾಡಿ ಅಂಚ ಆಪುಂಡೆ ಯಾನಿರ್ನ ಕುಡ್ಲ ಅಂದೆ 250 ರೂಪಾಯಿಗ್ ಒಂಜಿ ಟಿಕೆಟ್ಗ್ ಎಂಕ್ ಆತು ಒಂಜಿ ರಡ್ಡ್ ಒಂಜಿ ಆದ್ ಎಂಕ್ 10 ಕೋಟಿ ತಿಕ್ಕುಂಡ ತೂತೊಲಿ ಎಂಕ್ 10 ಕೋಟಿ ತಿಕ್ಕುಂಡು ಒಂಜಿ ಕೋಟಿ ಇರೆಗೆ ಕೊರ್ಪೆದೇನು ಎಂಕ್ ಒರ್ಮ ಯಾವೇದು ಎಂಕ್ ಒಂಜಿ ಹಾಕುದುವೆ ಲಾಟರಿ ಒಂಜಿ ಹಾಕುದುವೆ ಕುಡ್ಲನೆ ವಾಮಂಜೂರು ಓ ವಾಮಂಜೂರು ತಲ್ಪ ವಾಮಂಜೂರು 12 ಕಿಲೋಮೀಟರ್ ಇಪ್ಪುನೆ ಓಹೋ ಆತ್ ಕೈತಲುಲ್ಲಾರ ನಾಲ್ ಲಾಟ್ರಿಗೆ 1,000 ರೂಪಾಯಿ ಅಂಡತೆ 1,000 ತಕ್ಕನದಾರು 4 ಲಾಟ್ರಿ ವನಸಾಂಡ ಇರ್ನ ರಾಕೇಶ್ ಬ್ರದರ್ ದಾದೆ ಸ್ಪೆಷಲ್ ಭೋಜರಾಜ್ ವಾಮಂಜೂರು 52 ಲಕ್ಷ ಜನಟ್ ಒರಿಯಾಗ್ ಹಾಕುನು ಆ ಒರಿ ಆನೆ ದಾಯೆಗ್ ಆದಿಪ್ಪರೆ ಬಲ್ಲಿ ಅಂದಿಯೆ ಎಂಕಲ ಪನ್ಲೇವೆ ಅವು ಇರೆಗೆ ಇಪ್ಪಡ್ ಲಾಟ್ರಿ ಇರೆಗೆ ಡ್ರಾ ಆವಡ್ 1 ಕೋಟಿ ಕೊರ್ಲೆ ಮಾತ್ರ ಎಂಕ್ ಒಂಜಿ ಯಾವ್ 1 ಕೋಟಿ ಇರೆಗೆ ಅಂಡ ಎಂಕ್ ಒಂಜಿ ಕೊರಿ ಎರಡ ಯಾವ್ ಒಂಜಿ ಅತ್ತ ಅರ್ಧ ಕೊರಿ ಎರಡಲ್ಲ ಯಾವ್ ಎಂಚ ಕೊರೋರತೆ ಹಿರೇನೆ ಪೂರಕ್ಲಡಕ್ಕೇನ ಅಂದ್ ಏರ್ಲಂಜಿ ಕೊರಿ ಎರಡ ಎಂಕ್ಲೊಂಚೂರು ಹೆಲ್ಪ್ ಆವತ್ತ ಅಂದ್ 1 ಕೋಟಿ ಕೊರ್ಚಿ ಎಂಕ್ ಒಂಜಿ ಅರ್ಧ ಕೋಟಿ ಕೊರಿ ಎರಡಲ್ಲ ಯಾವ್ ಬೊಕ್ಕದ ಇಪ್ಪಡ ಅರೆಗೆ 1 ಕೋಟಿ ಇರೆಗ್ಲ ನಸೀಬ್ ಬೋಡಿ ದೆತ್ತನ ನಸೀಬ್ ಬೋಡು ಅರೆ ಕೊರ್ಪುನ ನಸೀಬ್ ಬೋಡು ಪೂರೈಕ್ಲ ನಸೀಬ್ ಉಂದಿಪ್ಪುಂಡತ 10 ಕೋಟಿಡ್ ಟ್ಯಾಕ್ಸ್ ಕಟ್ ಏಜೆನ್ಸಿ ಕಟ್ ಅದು ಕೈಕ್ ಸೇರುನ 6.4 ಕೋಟಿ ಮಾತ್ರ ಅಂದೆ ಐಟ್ ಒಂಜಿ ಅವು ಎಂಕ್ ಯಾವು ಅರ್ಧ ಕೋಟಿ ಯಾವು 50 ಲಕ್ಷ ಯಾವ್ ಎಂಕ್ ಬುಕ್ಕದ ಒರಿನೆ ಪೂರ ಇರೆಗೆ ಆತ ತಿಕ್ಕುಂಡೆ ಯಾವೆ 1 ಕೋಟಿಡ್ ಆತು ಪೋಪುಂಡೆ 10 ಕೋಟಿಡ್ ಟ್ಯಾಕ್ಸ್ ಕಟ್ ಏಜೆನ್ಸಿ ಪೂರ ಕಟ್ ಆದ್ ಕೈಕ್ ಸೇರುನು 0.4 ಕೋಟಿ ಮಾತ್ರ ಅತೆ ಅಂಚ ಎಂಕೊಂಜಿ ಅರ್ಧ ಯಾವತೆ ಜಾಸ್ತಿಗೆ ಏನು ಜೀರ್ಡ ಇರೆಗ್ ಲಾಟ್ರಿ ಹಾಕೊಂಡಿರ್ಲ ಇಗೆ ಬರ್ಪುಜಾರ ಅಂತ ಹೋಜಿನ ಎಂಕ್ ಸತೀಶ್ ಅಣ್ಣ ಬಂದರು ಹಾಯ್ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಅಂಡ ತಿಕ್ಕೊಡೆ ದಾದನ ನಸೀಬ್ದ ಮಿತ್ ಭರವಸೆ ಇದು ದೆತ್ತೆ ಓಕೆ ಇಪ್ಪಡ್ ಇರೆಗ್ ಲಾಟ್ರಿ ಡ್ರಾ ಆವಡ್ ಸತೀಶ್ ಅಣ್ಣ ಎಂಚಲ್ಲರ್ಗೆ ಒನಸಾಂಡೆ ದಾದ ಸ್ಪೆಷಲ್ ಸತೀಶ್ ಅಣ್ಣನಿ ಸತೀಶ್ ಅಣ್ಣಗ್ ಲಾಟ್ರಿ ಬೋಡೆ ಕೇರಳ ಲಾಟ್ರಿ ಪಬ್ಲಿಕ್ ಓಪನ್ ಅಂತ ಇಜ್ಜವು
ಇರೆಗ್ ಪನ್ನಾರ ದಾನೆ ಪನಂದೆ ಕೇರಳ ಗೀತೆ ಏತು ಜನ ಪೋಪೆರು ಐನು ಜನ ಐಡುಡು ಉಲ್ಲೇರು ಐಟ್ ಒಂಜಿ ಮಂಡ್ರಾಯರ್ಲ ಸತೀಶ್ ಅನ್ನೆಲ ಬೊಕ್ಕ ಮೂಜಿ ಇತ್ತೆ ರಡ್ಡೆ ಜನ ಇಪ್ಪುಂಡು ಮೂಜಿ ಪೋಂಡು. ಒನಸ ಆಂಡಿಯೆ ಸ್ಪೆಷಲ್ ಮೊಸರು ಮುಂಚಿ ಫ್ರೈ. ಓ ಮೊಸರು ಮುಂಚಿ ಫ್ರೈ ಏರ್ನ ಮುಂಚಿ ಫ್ರೈ ಮಲ್ತಾರ್ ಮೊಸರು ಮುಂಚಿ ಎಂಕೊಂಜಿ ಬೋಡು ಓ ಇರೆಗ್ಲ ಬೋಡ್ ಇತ್ತಂಡ ಇರಿನ್ ಕೋರ್ಟ್ ಪಾಯರ ದಾದಾ ಕೋರ್ಟುದ ವಿಷಯ ದಾದಾ ಅಂಡಿನಿ ಎಂಕ್ ಮುರಾಣೇರಿ ಪಂಡೆ ಮಾರೆ ಕನಪೆ ಅಂದ್ ಲಾಟ್ರಿ ಅವು 100 ರೂಪಾಯಿದ ರಡ್ಡ್ ಬೋರ್ಡ್ ಬಂತುನ ಆಯೆ ಬೊಕ ಒಡೆ ಒತ್ತಿಂದ್ ಗೊತ್ತುಜ್ಜಿ ಅಯಲೆಜ್ಜಿ ಆಯೆ ಉಲ್ಲೆ ಲಾಟ್ರಿ ಇಜ್ಜಿ ಅಲ್ಲ 52 ಲಕ್ಷ ಜನಟ್ ಒರಿಯಾಗ್ ಅಂತು ಬರೋಡೆ ಆತೆ ಆ ಒರಿ ಆನೆ ದಾಯಗ್ ಆದಿಪ್ಪರೆ ಬಲ್ಲಿ ಅವ್ ಬಂದಿಯೆ 52 ಲಕ್ಷ ಜನ ಒಟ್ಟು ಒರಿಯಾಗ್ ಅಂಡಲ ಬರೋಡೆ ಆತ. ನಾಲ್ ತಿಂಗೊಲ ಆಪುಂಡ್ಗೆ ಪೂರ ಆನಗ ಓ ದೇವ್ರೆ ಕೂಡ 4 ತಿಂಗೊಲು ಉಂಡೆ ಬಾರಿ ಕಷ್ಟ ಮಾರೆ ಶೆಕ್. ಬಾವ ಬತ್ತೆರ್ ಬಾವ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಕು ಹಾಯ್ ಬಾವ ಗುಡ್ ಮಾರ್ನಿಂಗ್ ಎಂಚ ಎಲ್ಲರ್ಗೆ ಬಾವ ಬಿಸಿ ಉಲ್ಲಾರೆರ್ ಬಾವ ಒಂಜಿ ಲೈಕ್ ಬಾವ ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್ ಕು ಪನೊಂದುಲ್ಲೆರ್ ಎಂಕ್ ಒಂಜಿ ಕಮೆಂಟ್ ಬರೊಂದು ಇಜ್ಜಿ ದಾನಿ ಇರೆಗ್ ಕಮೆಂಟ್ ಬರೊಂದು ಇಜ್ಜ ಒಂಜಿಲ ದಾದನ ಮಾರೆ ಇರೆಗ್ ತೋಜೊಂದು ಇಜ್ಜ ಲೈಕ್ ಕೊರಿಯರೆ ಬಾವ ಓಕೆ ಓಕೆ ಥ್ಯಾಂಕ್ ಯು ಬಾವಗ್ ದಾದಾ ಸ್ಪೆಷಲ್ ಎನಿ ಯಸ್ ಬಾವ ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಸತೀಶನ ಕಮೆಂಟ್ ಒಂಜಿಲ ಬರೊಂದು ಇಜ್ಜ ಕೋಡೆ ಪೂರ ಬರ್ಪೆದಂಡೆ ಇನ್ನಿ ದಾದಾಂಡ್ ಏರವಪ್ಪ ಆತೆರ್ಲೆ ಮೂಜಿ ಜನ ಕೋಡೆ ಬರೊಂದು ಇತ್ತುಂಡು ಇನಿ ಬರ್ಪಿಜ ದಾದಾಂಡ್ ಮಾರೆ ವಾ ಇರಿನಿ ಮುಂಚಿ ಫ್ರೈ ಮಲ್ದರತ್ತ ಅಂಚಾದ ಅಂದ್ ದಾದಾನ ಮಾರೆ ಗೊತ್ತು ಮೀನ್ ಫ್ರೈ ಆಯ್ತು ಅಂಚ ಬರೊಂದಿತ್ತನ ಕಮೆಂಟ್ ದಾದೆ ಮಂಡುರಾಯರೆರ್ನ ಕಮೆಂಟ್ ದಾಯೆ ಪೂರ ಅಂಚ ಮನ್ಪರ್ ಓ ದೇವರೆನೆ ದಾದಾ ಆತುಂಡ್ ಇರೆಗಿನಿ ಅಂಚ ಪೂರ ಪಂಡ್ರ ಬಲ್ಲಿಯೆ ಇರೆಗ್ ನಸೀಬು ಒಂದು ಲಾಟ್ರಿ ಹಾಕಡ್ ಮಾರೆ ಅವು ಪೂರ ಪಂಡ್ರ ಬಲ್ಲಿ ಇರ್ ದಾನೆ ಆತ್ ಟೆನ್ಷನ್ ಉಲ್ಲರ್ ಗೊತ್ತಿಜ್ಜಿ ಬಾವ ವರ್ಕ್ ಇರ್ ದಾದ ಇಲ್ಲಾಡ್ ವರ್ಕ್ ಮಲ್ತೊಂದುಲ್ಲೆರ ದಾದ ಮಾರೆ. ಉಮೇಶ್ ಬ್ರದರ್ ಬಂದ್ರು ಉಮೇಶ್ ಬ್ರದರ್ ಲೈಕ್ ಡನ್ ಕೂ ಓಕೆ ಓಕೆ ಥ್ಯಾಂಕ್ ಯು ಉಮೇಶ್ ಬ್ರದರ್ ಹಾಯ್ ಬ್ರದರ್ ಎಂಚೆಲ್ಲರ್ ಉಮೇಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಎಂಚ ಉಲ್ಲಾರೀರ್ ಮಂಡ್ರಾಯರೆ ಅಂಚ ಪನೊಡ್ಚವೆ ಇರೆಗ್ ಸಿಕ್ಕುನ ನಸೀಬ್ ಇತ್ತುಂಡ ಗ್ಯಾರಂಟಿ ಸಿಕ್ಕುಂಡು ಮಂಡೆ ಬೆಚ್ಚ ಮಲ್ಪಡೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲ ತೂಲೆ ಮಂಡ್ರಾಯರೆ ಇರೆಗ್ ತಿಕ್ಕುನ ನಸೀಬ್ ಇತ್ತುಂಡ ಗ್ಯಾರಂಟಿ ತಿಕ್ಕುಂಡೆ ಮಂಡೆ ಬೆಚ್ಚ ಮಲ್ಪಡೆ ಅಂಚ ಪೂರ ಪನೊಡ್ಚೀರ್ ಬೇಜಾರಾಪುಂಡು. ನಿಕ್ಲೆ ಬರ್ಪುಜಾರ್ ಮಾರೆ ಎನ್ನ ಲೈವ್‌ಗು ಅದು ಏನೇ ಗೊತ್ತಿ ಈರ್ನ ಲೈವ್‌ಗ್ ಪುರ್ಸೊತ್ತೆ ಇಪ್ಪುಜ್ಜಿ ಈರ್ನ ಲೈವ್ ದಪ್ಪಗ ಎಂಕ್ಲೆ ಬೇಲೆ ಉಂಡತೆ ಅಂಚ ಲೈವ್‌ಗ್ ಬರ್ರಾಪುಜ್ಜಿ ದಾದ ಮಲ್ಪುಂಡು ಪನ್ಲೆ ಈರ್ ಲೈವ್ ಮಲ್ಪುನ ಪುರ್ಸೊತ್ತು ಇಪ್ಪುಜ್ಜಿ ಇಜಿಂಡ ಬರೋಲ್ಯೆ
ದಾದ ಮಲ್ಪನಂಚ ಚೂರು ಸಮಸ್ಯೆ ಆಪುಂಡು. ಇಲ್ಲ ಮಧ್ಯಾಹ್ನ ಲೈವ್ ಆತೆ. ಮಂಡೆ ಬೆಚ್ಚಾಂಡ ಫ್ರಿಡ್ಜ್ ಹಿಡ್ದಿಲ್ಲ ಮಾರೆ ಹೊರ ತಂಪ ಆವಡ್ಪನೊಂದುಲ್ಲೆ ಉಮೇಶ್ ಬ್ರದರ್. ಮಂಡೆನೆ ಫ್ರಿಡ್ಜ್ ಹಿಡ್ದಿ ಹೊಡತೆ. ಭವ್ಯ ಅಕ್ಕ ಬೊಕ್ಕ ಬರ್ಪೆ ಓಕೆ ಬಾವಾ ಓಕೆ ಪನೊಂದುಲ್ಲೇರು ಓಕೆ ಬಾವೆ. ಓಕೆ. ಓಕೆ ಬಾವಾ ಓಕೆ. ಇದು ದಾದ ಬೇಲೆ ಆತು ಬಿಸಿ. ದಾದ ವರ್ಕ್ ಮಲ್ಪುನು. ದಾದ ವರ್ಕ್ ಮಲ್ಪೇರ ಅರೆಗ್ಲ ಗೊತ್ತುಜಿ ಎಂಕ್ಲ ಗೊತ್ತುಜಿ. ಎಪಿಗೆಲ್ಲ ಒಟ್ಟಾರೆ ಬಿಸಿ ಇಪ್ಪೇರಾರು ಏಪತ್ತುಂಡಲ್ಲ. ಏಪತ್ತುಂಡಲ್ಲ ಬಿಸಿ ಬಿಸಿ ಪನ್ಪೆವು. ಏನ ವರ್ಕ್ ಏಪಲ ಎಂದು ಪೀನ್ ಗೊತ್ತುಜಾರ್ನ. ದಿಕ್ಕುಜೆರಾರು ಬಯ್ಯಾಡು. ಇರೆಂಚ ಉಲ್ಲಾರ ಬಾಬಾ. ವನಸ್ ಮಲ್ಪರ ಬಾವ ಅಂತಿಯಲ್ನೆ ಎಂಕು ಲಕ್ಷ್ಮಿ. ಒಂಜಿ ಮದಿಮೆ ಮಲ್ಪಡೆ ಪನ್ಲೆ ಗ್ಯಾರಂಟಿ ಸಿಕ್ಕುಂಡು. ಇರೆಗ್ ಮದಿಮೆ ಆವಡ ಐಟ್ ಬೊಕ್ಕ ತಿಕ್ಕುಂಡು ಮದಿಮೆ ಮಲ್ಪಲೆ. ಮದಿಮೆ ಮಲ್ಪೆ ಪನ್ಲೆ ಇರೆಗೊಂಜಿ ಮದಿಮೆ ಮಲ್ಪಿ ಪಂಡ. ಇರೆಗೊಂಜಿ ಮದಿಮೆ ಮಲ್ಪಲೆ ಪಂಡ ತಿಕ್ಕುಂಡತೆ ಲಾಟ್ರಿ. ಅವಲಿ ಅಪಂಡ ಯಾನ್ ಇರೆಗೊಂಜಿ ಮದಿಮೆ ಮಲ್ಪೆ ಎಂಕ್ ಲಾಟ್ರಿ ಮೇನೆ ತಿಕ್ಕುಂಡತೆ ಇರೆಗ್ ಗ್ಯಾರಂಟಿ ಮದಿಮೆ ಮಲ್ಪೆ. ಪೊನ್ನು ಮಾತ್ರ ಇರ್ತುವೋಡು ಮದಿಮೆದ ಖರ್ಚು ಪೂರ ಎನ್ನ ಅವೇ ಎಂಚ ಅವತ್ತೆ. ಎನ್ನ ಲೈವ್ ಇತ್ತೆ ಆಜಿ ಗಂಟೆಗ್ ಸ್ಟಾರ್ಟ್ 7 ಗಂಟೆಗ್ ಎಂಡ್ ಅಂದೆ. ರಡ್ಡ್ ಬುರ್ದ ಲೈವ್ ಮಲ್ಪೆರಿತ್ತೆ. ಓ ಅಂಜನ ಬರ್ಕ ತೂಕ ಎಲ್ಲ ಹಿಡ್ದೊಕ ಅವೇ ಉಮೇಶ್ ಬ್ರದರ್. ಇನ್ನು ಮಧ್ಯಾಹ್ನ ಮೂಜಿ ಗಂಟೆ ಆತ. ಏನದು 3 ಗಂಟೆಗೆ ಇತ್ತನತ್ತೆ. ಅಂಚ ಇತ್ತೆ ಆಜಿ ಗಂಟೆ ಹಿಡ್ದು 7 ಗಂಟೆ ಮುಟ್ಟನೆ ಓಕೆ ಓಕೆ. ರಡ್ಡ್ ಬುರ್ದ ಲೈವ್ ಮಲ್ಪೆರ ಅಂದಾರ್ ಇತ್ತೆಂಚಿನ. ಓ ಉಂದು ಸಮ್ಮರ್ ಬಂಪರ್ ಉಂದು ಆಯ್ ಬೊಕ್ಕ ಓನಂ ಬಂಪರ್ 25 ಕೋಟಿ ಅವೆಟ್ಲ ಟ್ರೈ ಮಲ್ಪೆ. ಅವತ್ತುಂಡ 20 ಕೋಟಿ ಕ್ರಿಸ್ಮಸ್ ಬಂಪರ್. ಓಕೆ ಓಕೆ ಟ್ರೈ ಮಲ್ಪಲೆ ಎಂಕ್ಲ ಒಂಜಿ ರಡ್ಡ್ ಕೊರ್ಲೆ ಮಾರ್ರೆ. ಟಿಕೆಟ್ ಈರ್ನ ಕಡೆ ಎಂಕ್ಲ ಒಂಜಿ ರಡ್ಡ್ ಟಿಕೆಟ್ ಇಪ್ಪಡವೆ. ಅಯ್ಯೋ ಬಾವ ಅಕ್ಕ ಅಂದ್ ತೆಲ್ತೊಂದುಲ್ಲೆರ್ ಬಾವೆ ಅಂದ್ ಇರ್ಬೊಕ ಎಂಚಿನ ಅಂದ್ ಬಿಸಿ ಏಪ ಬಿಸಿ ಬಿಸಿ. ಬಯ್ಯಡುಂಡಲ ಬಿಸಿ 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 ಮನಸ ಮಲ್ಪುವಾರ್ ಇಜ್ಜಂಡ ಗೊತ್ತಾಪುಜಿ. ಒಂಜಿ ಪೊರ್ತು ಮಾರ್ರೆ ಪನೊಂದುಲ್ಲೆರ್ ಉಮೇಶ್ ಬ್ರದರ್. ಬೊಕ ಮೂಜಿ ಗಂಟೆ ಆಯ್ತ ಲೈವ್ ಮಲ್ಪೆರ್ನರ. 3 ಗಂಟೆ ಎಜ್ಜಿಗೆ ಎತ್ತೆ ಆಜಿ ಗಂಟೆ 7 ಗಂಟೆಗೆ ಪನ್ಯತ್ತ. ಬಡ ಕಾಂಡ ಪಂಡ ಪುಸ್ತಕ ಇಪ್ಪುಜತೆ ಮಾಂತೆರಿ ಬಿಸಿ. ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೆರ್ ಅವು ಪೂರ ಒಲ್ಪ ತಿಕ್ಕುಂಡು ಅವು ಕೇರಳಗೆ ಪೋಡಿ. ಕೇರಳ ಬಾವ ಬೇಡ ಪ್ಲೀಸ್. ಓಕೆ ಬಾವ ಬೇಡಾದ್ರೆ ಬೇಡ, ಬೇಕಾದ್ರೆ ಮಾತ್ರ ಬೇಡಾದ್ರೆ ಬೇಡ. ಓಕೆ ಬಾವ ಓಕೆ. ಬೇಡನ ಜೇಡನ ದಾದ ಪನ್ಪರ್ ಎಂಗ್ ಗೊತ್ತಾಪುಜಿ ಬಾವ. ಈರ್ನ ಬಾವೆ ಏಪಲ ಬಿಸಿ. ಎನ್ನ ಬಾವೆ ಒಂಜಿ ಏಪಲ ಬಿಸಿ ಆ ಬಿಸಿ ಇತ್ತನಲ ಒಂಜಿ ಬರ್ಪೆರತ್ತ ಅವೇ ಖುಷಿ ಆಪುಂಡು ಬಾವ ಅವೇ ಏಪಲ ಎಂಚನೆ ಬರೊಂದಿಪ್ಪುಲೆ. ಅಡೆಗ್ ಪೋರೆಗ್ ಬಸ್ ಬೋಡಾತೆ ಕಾಸು ಬೊಕ ಲಾಟ್ರಿ ತಿಕ್ಕುಂಡತೆ ಇತ್ತೆ ಖರ್ಚು ಮಲ್ತೊಂದು ಪೋಡು ಸತೀಶ್ ಅಣ್ಣ ಬೊಕ ಲಾಟ್ರಿ ತಿಕ್ಕುಂಡತೆ ಕಾಸು ಐಕ್ದಾಯ ಮಂಡೆ ಹೆಚ್ಚ ಮಲ್ಪೊರೀರ್ ಕಾಸು ಏತ್ ಪೋಡು ಪನ್ಲೆ ಲಾಟ್ರಿ ಡ್ರಾ ಅಂಡ ಕಾಸು ಇರೇ ತಿಕ್ಕುಂಡು. 3 ಗಂಟೆಗ್ ಏನನ್ನ ಕೆರ್ದು ಆತುಂಡು ಅವೇಕ ಆಜಿ ಗಂಟೆಗ್ ಜನನ ಜನನ ಆಯ್ನ. ಓ ಅಂಚನೆ 3 ಗಂಟೆಗ್ ಏನ್ ಕೆರ್ತೆರ್ ಆಜಿ ಗಂಟೆಗ್ ಜನನ ಆತುಂಡು. ಭಯಂಕರ ಮಾರ್ರೆ ಇರ್ನ. ಮೂಜಿ ಗಂಟೆಗ್ ಕೆರ್ದು ಆತುಂಡು ಐಕ ಆಜಿ ಗಂಟೆಗ್ ಜನನ ಆಯ್ನ. ಎಂಕ್ ಇರ್ ಕೆರ್ದಲ ಕೂಡ ಜನನ ಆಯರತ್ತ ಕೂಡ್ಲೆ ದಾದಾ ಒನಸಗ್ ಸ್ಪೆಷಲ್ ಉಮೇಶ್ ಬ್ರದರ್ ಇರೆಗ್ ಒನಸ ಆಂಡ ಇಜ್ಜ ಆತುಂಡೆ ನನ ಆವಡ ಇತ್ತೆ ರಡ್ಡೆ ಜನ ಇಪ್ಪುನಿ. ದಾದಾ ಸ್ಪೆಷಲ್ ಅನ್ನಗು ಎಂಕು ಸ್ಪೆಷಲ್ ಕುಕ್ಕುದ ಚಟ್ನಿ. ಕುಕ್ಕು ಚಟ್ನಿ. ಪದ್ನಾಜು ಜನ ಬತ್ತೆರ್ದುಲ್ಲೆ ಬನ್ನಿ ಬನ್ನಿ ಜನರೇ ಎಂಬೆರೆನ ಮಂಡೆಗ್ ಒಂಜಿ ಕೊರ್ಲ ಲೈಕ್ ಪನೊಂದುಲ್ಲೆರ್ ಮಂಡೆಗ್
ಮಂಡೆಗೆ ಬುರ್ಚಪ್ಪ ಬುರ್ಚಿ. ಬನ್ನಿ ಬನ್ನಿ ಜನರೇ ಮಂಡೆಗೆ ಬುರ್ಚಿ ಲೈಕ್ ಅವಿ ಬನ್ನಿ ಲೈವ್ ಬನ್ನಿ ಲೈವ್ ಜನರೇ ಕೊರ್ಲೆ. ಲೈವ್ಗೂ ಸಪೋರ್ಟ್ ಮಾಡ್ಲು ಜನರೇ ಅಂದು ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಜನರೇ ಬನ್ನಿ 17 జనం లేరు ಬೈದೇರು ಮಂಡೆಗೆ ಇರ್ಲ ಕೊರ್ಪಿಜೇರು ಲೈಕ್ 14 ಬತ್ತಂಡು. ಬನ್ನಿ ಬನ್ನಿ ಗೆಳೆಯರೇ ಬನ್ನಿ ಅಪ್ಪನ ಬರ್ಪೀರು. ಹದಿನಾಲ್ಕು ಸತೀಶಣ್ಣ ಓ ಸತೀಶ ಎಂಕ್ ವನಸುಕ್ ಪೆರ್ಗುಡೆ ಸುಕ್ಕ ಎಲಿತ ಕಬಾಬ್ ನಂದುಲ್ಲೇರು ಉಮೇಶ್ ಬ್ರದರ್. ಓ ಸೂಪರ್ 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 ಭಲೆ ಭಲೆ ಬಿರಿಯಾನಿ ಉಂಡು ಪನಂದುಲ್ಲೇರು ಸತೀಶನ್ನೆ. ಓಂಡು ಬಿರಿಯಾನಿ ಹ್ಞೂ ಪನ್ಲೆ ಪನಂದುಲ್ಲೇರು. ಓ ಹ್ಞೂ ಪನ್ಲೆ ದಾಲೆಜ್ಜಿ ಸತೀಶಣ್ಣ ಇರೆನ್ಲ ಎತ್ತು ನಾನು. ಅಯ್ಯೋ ದೇವ. ಅಮ್ಮ ಎಂಚೊಲ್ಲೇರು ಸತೀಶಣ್ಣ ಬಾಬಾ ಎಂಚೊಲ್ಲೆ. ಮೀನು ಫ್ರೈ ಮುಗಿದಂಡ ಉಂಟ ಕೇಳಿ ಕೊಡೆದ. ಮೀನು ಫ್ರೈ ಮುಗಿದೀನಿ ಮುಂಚಿ ಫ್ರೈ ಮಲ್ತಿರೋರು ಜಾತ್ರೆಗೆ ಬಲೆ. ಓಕೆ ಓಕೆ ಬರ್ಕ ಅವೆಲ್ಲನ ಜಾತ್ರೆ 15 ಗತೆ ಸ್ಟಾರ್ಟ್ ಪನ್ನಿ. ಜ್ವರ ಅಮ್ಮಗ್ ಓ ಅಮ್ಮಗ್ ಜ್ವರನೇ ಮರ್ದು ಕನತ್ತು ಜ್ವರ ಮರ್ದು ಕನತ್ತು ಜ್ವರ ಎಂಚುಂಡು ಜ್ವರ. 16 17 16 17 ಜಾತ್ರೆ ಸ್ಟಾರ್ಟ್. ಮೂಲು ಜಾತ್ರೆ ಒಂದುಂಡು ದೇವಸ್ಥಾನಡು ಮುರಾಣಿ ಸ್ಟಾರ್ಟ್. ಕುಸಾಲ್ಗ್ ಪನ್ನ ಎಂಕ್ ಬೀಟ್ರೋಟ್ ಸಾರು ನಿಕ್ಲೆಗ್ ದಾದಾ ಕೇನಂದುಲ್ಲೇರು ಉಮೇಶ್ ಬ್ರದರ್. ಕುಕ್ಕು ಚಟ್ನಿ ಎಂಕ್ಲೆ ಕುಕ್ಕುದ ಚಟ್ನಿ ಉಮೇಶ್ ಬ್ರದರ್ ಕುಕ್ಕುದ ಚಟ್ನಿ ಮರ್ದು ಕೊನದುಂಡು ಕಮ್ಮಿ ಇಜ್ಜಿ ಕೆಮ್ಮ ಜೋರು ಅಂದಂತೆ ಕೆಮ್ಮ ಜೋರತ್ತೆ ಓ ಕಮ್ಮಿ ಕೆಮ್ಮ ಕಮ್ಮಿ ಕೆಮ್ಮ ಕಮ್ಮಿ ಆಪುಜಿ. ಓ ರಾಜೇಶ್ ಬ್ರದರ್ ಬತ್ತೇರು ಪಡುಕೆರೆ ನಮಸ್ಕಾರ ಧನಿಕುಲ ಇರೆಗ್ಲ ನಮಸ್ಕಾರ ಅಡ್ಡ ಬೂರಂಡವೆ ಪಡುಕೆರೆ ದೂರ ಪೋತಾರೆ ಇರು. ರಾಜೇಶ್ ಬ್ರದರ್ ಲೈಕ್ ಕೊರಿಯಾರೆ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ರಾಜೇಶ್ ಬ್ರದರ್ ಇರ್ನ ಪತ್ತೇನೆ ಇಜ್ಜಿ ಸುಮಾರು ದಿನ ಇರೇನು ತೂ ಅಂದೆ. ನಿಕ್ಲೆನ ಮುರಾಣಿ ಒಂಜಿ ವಿಡಿಯೋ ಇತ್ತುಂಡ ತೂತಿ ಲೆಕ್ಕ ಉಂಡು. ಒಂಜಿ ವಿಡಿಯೋನಾ ಕೆಲವು ವಿಡಿಯೋ ಉಂಡಿ വീഡിയോ ഡെയിലി പാടുവോ അഞ്ചിനുള്ളിൽ ഇപ്പച്ചി ನಿಕ್ಲೆನ ಒಂಜಿ ವಿಡಿಯೋ ಇತ್ತುಂಡ ತೂತಿ ಲೆಕ್ಕ ಉಂಡು. ತೂತು ಜರಂಡಲ್ಲ ತೂಜಾರ ವಿಡಿಯೋ ಸುಮಾರು ಇಪ್ಪೋಡು വീഡിയോ സാധാരണ ಒಂಜಿ ಅದು 2-3 ಚಿಲ್ಲರೆ ಮುಟ್ಟ ಇಪ್ಪೋಡು ವಿಡಿಯೋ ಎನ್ನ ವನಸಾಂಡಿ ಈರ್ನ ಆಂಡೆ ದಾದೆ ಸ್ಪೆಷಲ್ ಪನಂದುಲ್ಲೆರ್ ಎಂಕ್ಲೆ ಕುಕ್ಕುದ ಚಟ್ನಿ ರಾಜೇಶ್ ಬ್ರದರ್ ಎಕ್ಕರೆ ಕುಕ್ಕುದ ಚಟ್ನಿ ಕುಕ್ಕು ಚಟ್ನಿ ರೇಗ್ ದಾದೆ ಸ್ಪೆಷಲ್ ಇನಿ ಎಂಕ್ಲೆ ದಾಲೆಜಿ ಮಾರೆ ಬೇತೆ ಕುಕ್ಕುದ ಚಟ್ನಿ ಚಟ್ನಿ ಮಲ್ತೆರ್ ಕುಕ್ಕುದ. ಅಶೋಕ್ ಬ್ರದರ್ ಹಾಯ್ ಬ್ರದರ್ ಭಲೆ ಭಲೆ ಎಂಚೊಲ್ಲಾರ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್. ಅಶೋಕ್ ಬ್ರದರ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ರಾಜೇಶ್ ಬ್ರದರ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಏರ್ ಪೂರ ಲೈಕ್ ಕೊರ್ತೆ ಲೈಕ್ ಕೊರ್ಲೆ ಒಂಜಿ ಅಕ್ಕ ನಗುಲು ಇಜ್ಜೇರ್ ದಾನಿ ಅಂದಂದು ಒಂಜಿ ಅಕ್ಕ ನಗುಲು ಇಜ್ಜೇರು ಅಕ್ಲು ಬಾರಿ ಅಪೂರ್ವ ಆಜರ್ ಅಕ್ಕ ನಗ್ಲಿತ್ತೆ ಅಕ್ಕ ನಗುಲು ಇಲ್ಲ. ಜಂಜಿ ಸಾರಿ ಅಂದೆ ರಾಜೇಶ್ ಬ್ರದರ್ ಜಂಜಿ ಸಾರಿ ಸೂಪರ್ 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 ಇರೆಗ್ ಅಲ್ಪನೆ ತಿಕ್ಕುಂಡತೆ. ಅಶೋಕ್ ಬ್ರದರ್ ಎಂಚಲ್ಲರ್ಗೆ ಯಾರು ಕೋಡೆ ಬತ್ತೀರ್ ಲೈವ್ಗು ಇನಿ ಬತ್ತೀರ್ ಮಸ್ತ್ ಥ್ಯಾಂಕ್ಸ್.
ಲೈಕ್ ಕೊಡ್ತೆ. ಓಕೆ ಓಕೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಇನಿ ಪೂರ ಅಣ್ಣನಗಲು ಅಂದ ಸತೀಶನ್ ಇನಿ ಪೂರ ಅಣ್ಣನಗಲೆ ಅಕ್ಕನಗಲೆ ಏರ್ಲೆಚ್ ಕೆಮ್ಮ ಜೋರಿತ್ತುಂಡ ಒಂಜಿ 90 ರಮ್ ಪಾಡ್ಲೆ ಸರಿ ಆಪುಂಡು ಪನಂದುಲ್ಲೇರು ಸತೀಶನದು ತೆಮ್ಮ ಕಮ್ಮಿ ಇಜ್ಜಿ ಪಂಡ್ರೆ ಉಮೇಶನ್ನೆ ಪನಂದುಲ್ಲೇರು. ಕೆಮ್ಮ ಜೋರಿತ್ತುಂಡ ಒಂಜಿ 90 ರಮ್ ಪಾಡೋಡ್ಗೆ ಸರಿ ಆಪುಂಡ್ಗೆ. ಅಶೋಕ್ ಬ್ರದರ್ ಒನಸಾಂಡೆ ಬ್ರದರ್ ಕೇನಂದುಲ್ಲೇರು. ಒನಸಾಂಡ್ ಬ್ರದರ್ ಎಂಕ್ಲ ಒನಸಾಂಡ್ ಎಂಕ್ಲೆ ಚಟ್ನಿ ಕುಕ್ಕುದ ಚಟ್ನಿ ಇರೆಗ್ದಾದ ಸ್ಪೆಷಲ್ ಅಶೋಕ್ ಬ್ರದರ್. ನಮ್ಮ ಒಂಜಿ ಪಂಜಿಗ್ ಉರ್ಲು ದೀಕನೆ ಕೈಪುಗ್ಲ ದಾಲ ಇಜ್ಜತೆ ಪನಂದುಲ್ಲೇರು ರಾಜೇಶ್ ಬ್ರದರ್.